ಯಾನೋ ನಿತ್ಯ ಪಿದಡೊಂದಲ್ಲೇ ಸಾರಿ ಪಾಡ್ದು ಎಂಗೆ ಚೂಡಿದಾರ್ಡು ಪುಷ್ಪಂ ದಶರ್ಯಾಮಿ ಯಾಂ ವಾಯು ಸರ್ಪ. ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನಿ ವರಮಹಾಲಕ್ಷ್ಮಿ ಪೂಜೆದ ದಿನ ಅಂಚೆನೆ ನಿಕ್ಲೆ ಮಾತೆರೆಗ್ಲ ಆ ಲಕ್ಷ್ಮೀ ದೇವರನ್ನ ಕೃಪಕಟಾಕ್ಷ ಉಪ್ಪಡು ಪಂಡದ ಆ ಲಕ್ಷ್ಮೀ ದೇವರ ನಟನ್ವೆ ಅಂಚೆನೆ ಯಾನ್ಲ ಒಂಜಿ ಫಸ್ಟ್ ಟೈಮ್ ಅದು ಇಲ್ಲಡ್ ವರಮಹಾಲಕ್ಷ್ಮಿ ಪೂಜೆಯನ್ನು ಮಲ್ತೊಂದಿರ್ಲೆ ಇನ್ನಿತ ವ್ಲಾಗ್ ನಿಕ್ಲೆಗೆ ಅನ್ನ ವರಮಹಾಲಕ್ಷ್ಮಿ ಪೂಜೆದ ನಿಕ್ಲೆಗೆ ತೂಯರೆ ತಿಕ್ಕೊಂಡು ಅಂಚೆ ಅನಿತ ಒಂಜಿ ಮಾರ್ಕೆಟ್ ಪೋಂದಿರ್ಲೇನು ಪೂಪದ ಒಂಜಿ ಕಲಶಲ ದೀಯರೊಂಡಿಗೆ ಆಂಡ ಕಲಶಯನ್ನು ದೀಪೆಯನ್ನು ಕಲಶ ಏನಿಡ್ದು ದೀಪೆಯನ್ನು ಒಂಜಿ ಈತು ದಿನ ಪಂಡ ಉಪ್ಪುಂಡತ ಅವು ಒಂಜಿ ಮುಂಗೆ ಬನ್ನೆಟ ಅವು ಪಂಡ ಕೆಲ ಐಟು ಶಾಸ್ತ್ರಡೆ ಅಂತೂಯನು ಐಕ್ ಅರಿಶಿನ ಕುಂಕುಮ ಪುರ ಪಾಡ್ದು ಬೊಕ್ಕ ಇಂಚಿನ ಪುರ ಮನ್ಪೆರುಂಡು ಕೆಲವು ಬಿದ್ದನು ಪುರ ಮಸ್ತುಂಡು ಆಂಡ ಯಾನು ಐಟ್ ಒಂಜಿ ಕಲಶ ದೀಪಕ್ಕೆ ಐಟ್ ಒಂಜಿ ಉದ್ದೊಂಜಿ ದಯ್ಯ ಪುಂಡತ ಆತ್ನೆಟ ಯಾನು ದೀಪೆನು ದಪ್ಪಣ ದುಂಬುಲ ಯಾನು ರೆಂಟ್ದೆಲ್ಲ ಉಪ್ಪುನಗ ಎಂಕ್ ಸ್ವಂತ ಎಲ್ಲ ಆವಡ್ ಪಂಡದ ಯಾನು ಕಲಶದ ದೀವೊಂದಿತ್ತೇನು ಬೊಕ್ಕ ದುಂಬ್ಯಾನು ವೈಭವಲಕ್ಷ್ಮಿ ಪೂಜೆ ಎಲ್ಲ ಮಂತೊಂದಿತ್ತೇನು. ವೈಭವಲಕ್ಷ್ಮಿ ಪೂಜೆದ ವಿಧಿವಿಧಾನ ಬೇತೇನೆ ಒಂದು ವರಮಹಾಲಕ್ಷ್ಮಿ ಪೂಜೆದ ವಿಧಿವಿಧಾನ ಬೇತೇನೆ ನೆಟ್ಟೊಂತೆ ಮಸ್ತ್ ಉಂದುಂಡು ವಿಧಿವಿಧಾನವಂತೆ ಜಾಸ್ತಿ ಉಂಡು ತೂಕ ಎಂಕ್ ತೆರಿನಾಥ ಮಟ್ಟಿಗೆ ಯಾನು ನಿಮ್ಮ ಮನ್ಪೆರೆ ಟ್ರೈ ಮನ್ಪುಯಾನು. ಯಾನೋ ನಿತ್ಯ ಪಿದಡೊಂದಲ್ಲೇ ಸಾರಿ ಪಾಡ್ದು ಎಂಗೆ ಚೂಡಿದಾರ್ಡು ಒಂದೇ ಪೂಜೆ ಕುಲ್ಲ ಸರಿ ತೊಂಜೈ
मुखे विष्णुकण्ठे रुद्रासमाश्रितम् हरे राम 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 हरे हरे कृष्ण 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 हरे ओम साई राम ओम साई राम ओम साई राम ओम श्री गुरु राघवेंद्र नमः ओम श्री गुरु राघवेंद्र नमः ओम श्री गुरु राघवेंद्र नमः Ja. सकल इष्टार्थ सिद्धिरस्तु itu iman ko anak iman rekodam ಯಾನೊಂಜಿ ಎಂಕ್ ತೆರಿನ ಮಟ್ಟಗೊಂಜಿ ವರಮಹಾಲಕ್ಷ್ಮಿ ಪೂಜೆದ ಮಂತೇನು ಐಟ್ ಪಂಡ ಒಂಜೊಂಜಿ ವಿಧಿ ವಿಧಾನ ಉಪ್ಪುಂಡು ಆಂಡ ಎಂಕ್ ತೆರಿನ ಮಟ್ಟಿಗೆ ಒಂಜಿ ಮಂತೇನು ಫಸ್ಟ್ ಟೈಮ್ ಅನ್ಪುನು ದಯಪಂಡ ಒಂಜಿ ವೈಭವಲಕ್ಷ್ಮಿಯಿಂದ ಮಂತೊಂದಿತ್ತೆ ವರ್ಷ ವರ್ಷ ದಯಪಂಡ ಎಂಕ್ ಒಂಜಿ ಸ್ವಂತ ಇಲ್ಲ ಅವಡ ಪಂಡದ ಪರಕೆ ಬಂದಿತ್ತೇನು ಅಂಚವು ಎನ್ನ ಸ್ವಂತ ಇಲ್ಲ ನನಗೆ ಕಂಪ್ಲೀಟ್ ಮಂತೇನು ವರ್ಮ ಜನಕ್ಕೆ ಮುತ್ತೈದೆ ನಕ್ಲಿಗೆ ಪಚ್ಚೆ ಸೀರೆ ಬಕ್ಕ ಕಾಜಿಪುರ ಕೊರ್ರೆಪ್ಪುನ ಅಂಚ ಮಲ್ದೇನು ಒಂದು ವರಮಹಾಲಕ್ಷ್ಮಿ ಪೂಜೆಯನ್ನು ಫಸ್ಟ್ ಟೈಮ್ ಅನ್ಪುನು ಪಂಡ ಎಂಕ್ ಒಂಜಿ ಭಾರಿ ಇಂಟ್ರೆಸ್ಟ್ ಆಧ್ಯಾತ್ಮಿಕ ಬಕ್ಕ ಒಂದು ಪೂಜೆದ ಪೂರ ತೆರೆಯೋನ ಬಗ್ಗೆ ಅಂಚನೆ ಈ ಸಲ ಒಂಜಿ ಫಸ್ಟ್ ಟೈಮ್ ಮಂತೇನು ಬೊಕ್ಕ ಒಂಜಿ ಅವು ದೇವರಿಗೆಲ್ಲ ಗೊತ್ತು ಪುಣದ ನಾ ಮಾಡ್ದಲ್ಲ ಮಿಸ್ಟೇಕ್ ಅಣ್ಣಾರು ಒಂಜಿ ತಿದ್ದುವೆರು ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುರ ಮದಪ್ಪುಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.